Hi friends, welcome back to my channel. ಇನಿ ಎಂಕ್ಲ ವರ್ಷನ birthday. Birthday boy ready ಆತೆ. Ready ಆದ್ ದೇವೆರೆಗ್ ಬೊಲ್ಪುದೀದ್ ಪೂ ಪಾಡ್ದ್ ಬೊಲ್ಪುದೀಲ ಪಂಡೆ. ಬೊಕ ಪೊಳಲಿಗ್ ಚೂರು ಪೋದು ಬಲ್ಲ ಬೊಕ ನೆಡೆ ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಡು ಅಡೆಗ್ ಚೂರು ಪೋದು ಬಲ್ಲ ಪಂಡೆ. ಇನಿ ಸಂಡೆ ಆಯಿನೆಡ್ದಾತ್ರ ಎಡ್ಡೆ ಆಂಡ್ ಇಜ್ಜಿಂಡ ಸ್ಕೂಲ್ ಇಪ್ಪುಂಡು ಏಪಲ ಬರ್ಡೇ ದಪಗ. ಈ ಸರ್ತಿ ಸಂಡೆ ಬೈದೆನ್ ಬರ್ತ್ಡೇ. ಎಂಕ್ಲ ಬರ್ಡೇ ಬಾಯ್ ರೆಡಿ ಆವೊಂದುಲ್ಲೆರ್. ದೀದ್ ಬುಡು ಕೊಲ್ಪದ ಬುಡು ಫುಲ್ ಹಾಂ. ದೇವೆರೆಗ್ ಪೂ ಪಾಡೊಂದುಲ್ಲೆರ್. ಅಶೋ ಜ್ವರ ಕಮ್ಮಿ ಇಜ್ಜಿ, ಜ್ವರಲ ಉಂಡು. ಮುಲ್ಪ ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಡು, ಅಂಚ ಅಡೆ ಒಂಚೂರು ಪೋದು ಬಲ್ಲ ಪಂದ್ ಡ್ರೆಸ್ ಒಂಜಿ ಪಾಡಿ. ಹ್ಯಾಪಿ ಬರ್ತ್ಡೇ ವರ್ಷು. ಒಂಜಿ ಕಡೆ ಎಂಕ್ಲ ಬರ್ಡೇ ಬಾಯ್ ರೆಡಿ ಆವೊಂದುಲ್ಲೆರ್. ದೀದ್ ಬುಡು ಕೊಲ್ಪದ ಬುಡು ಫುಲ್ ಉಂಡು ಹಾಂ. ದೇವೆರೆಗ್ ಪೂ ಪಾಡೊಂದುಲ್ಲೆರ್. ಅಶೋ ಜ್ವರ ಕಮ್ಮಿ ಇಜ್ಜಿ, ಜ್ವರಲ ಉಂಡು. ಮುಲ್ಪ ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಡು, ಅಂಚ ಅಡೆ ಒಂಚೂರು ಪೋದು ಬಲ್ಲ ಪಂದ್ ಡ್ರೆಸ್ ಒಂಜಿ ಪಾಡಿ. ಹ್ಯಾಪಿ ಬರ್ತ್ಡೇ ವರ್ಷು. ಒಂಜಿ ಕಡೆ ಬರ್ತ್ಡೇ ವರ್ಷು. Thank you. ಅಕ್ಕಗ್. ನಾನು ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ಎದೆ ಇಜ್ಜಿದೆ ಇತ್ತಲ್ಲ, ಬಿಸಿ ಬಿಸಿ ಆತೇನೆ. ಒಂದು ದಾಲ್ ಸಾರ್ಗು ಕೋರ್ದ ರಸಕ್ಕೆ ಕಡೆದು. ಹಾಂ, ನಾನು ಒಂಜಿ ಟ್ರಿಪ್ ಕಡೆ ಉಂಡು. ದಾದೆಪುರ ಐಟಮ್? ಟೈಸನ್ ಸುಕ್ಕ. ಹ್ಮ್. ಬೊಕ್ಕ ಕೋರಿ ರಸ, ಕಬಾಬ್, ಒಂದು ಒಂಜಿ ದಾಲ್ ಸಾರು ಇಪ್ಪಾಡೊಂದು. ಹ್ಮ್. ಪಂಡ ನಮಗೆ ಕಾನೆ ಡಿಸೈಡ್ ಮಂತಿನತ ಜೋಕ್ಲೆನ್ ಲೆಪ್ಪುಗ ಅಂದ್. ಅಂಚ ಅಡ್ಡೆ ಇಜ್ಜಾ? ರೊಟ್ಟಿ. ಹ್ಮ್. ಕೋರಿ ರಸಕ್ಕೆ ರೊಟ್ಟಿ. ಕ್ಲಿಪ್ಪಿಂಗ್ ಓಲದ ಎತ್ತಿನೇಜು ಕಾಣದ ಇಂಚಾಲಿತ್ತ ಟ್ಯೂಷನ್ ಇತ್ತಿನೇದಾತ. ಬಿಸಿ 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 ಬಿಸಿ. ಅಂಚ ಬಿಸಿ ಬಿಸಿ. ಎಂಕ್ಲ ಎಕ್ಸಾಮ್ ಹೆಲ್ಪ್ ಮನ್ಪಾರ ಅಪ್ಪುಜಿರೆಗ್. ನನ್ನ ಈ ಓದು ಕ್ಲಿಪ್ಪಿಂಗ್ ಅಲ್ಲ. ಬರ್ತ್ಡೇ ಬಾಯ್ನ ಒಂದು ಜ್ವರ ಕಮ್ಮಿ ಆಯ್ತು. ಬರ್ತ್ಡೇ ಬಾಯ್ನ ಜ್ವರ ಕಮ್ಮಿ ಆಯ್ತು, ನಮಕ್ ಖುಷಿ ಆಯ್ತಾ. ಅವೇ ಟೆನ್ಷನ್. ಕಮ್ಮಿ ಅಂಡ ಅದುಪೆ. ನಾಳೆ ಡಿಸೈಡ್ ಮಂತಿದ್ದೆ ಅಂತ ಬರ್ತಡೆ ಅದಕ್ಕಂತ ಕಮ್ಮಿ ಆಡದ. ಹ್ಮ್. ಕಾಣೆ ಜೋರು ಇರ್ತದೆ, ಕಾಣದ ಅವಸ್ಥೆ ತುದು. ಕಾಂಡೆಲ್ಲ ರಾತ್ರಿ ಎತ್ತನು ಕಾಂಡ ರಾತ್ರಿ full heat heat ಉಂದು ಒಂದಿತ್ತೆ ಟೆಂಪ್ರೇಚರ್. ನಿಕ್ಕೆ ಎಂಚ ಒಂದುಂಡು ವರ್ಷ? ಬರ್ತ್ಡೇ ಬಾಯ್ ಎಲ್ಲ ಎಕ್ಸಾಮ್ ಉಂಟು, ಎಲ್ಲ ಅಂಜಿ ಓದು. ಚೇರ್ ಪಾತಿರ್ಲಿ, ಇನ್ನ ಅಭಿಪ್ರಾಯ ಅನಿಸಿಕೆಯನ್ನು ಪನ್ಲೆ. ಬರ್ತ್ಡೇ ಸೆಲೆಬ್ರೇಷನ್ ಮಂತ ಖುಷಿ ಉಂಡ ಸಡನ್ ಅದು. ಯಾನಿಕ್ ಎಕ್ಸೈಟೆಡ್ ಏರ್ನ ಪೂರ ಗಿಫ್ಟ್ ಅನ್ನೊಂದು. ಅಬ್ಬಾ. ಇದೆಲ್ಲ ಆಲ್ರೆಡಿ ಹಿಂಗೆ ಚೂರು ಗಿಫ್ಟ್ ತಿಕ್ಕದಾತು, ದೊಡ್ಡ ತಿಕ್ಕದಾತು ಗಿಫ್ಟ್. ರೊಟ್ಟಿ ರೊಟ್ಟಿ ಕೋರಿ ರೊಟ್ಟಿ. ಇದು ಕಬಾಬ್ ಐಟಮ್ಸ್. ಏ, ಪ್ಲೇಟ್ ದಿದ್ದಿಲ್ಲ ಅಕ್ಕ, ಪೇಪರ್ ಪತ್ತುನು. ಹೌದೇಕು ಬಚನ್ಕಾಯಿ ಜಸ್ಟ್ ಬೇ. ಓ ದಾಲ್ ದಾಂಡ್ ಕಬಾಬುಗು ಮಸಾಲ ಮಂತದಿಯೆ. ಅಂಚನೆ ಸಾರ್ದ ಸುಕ್ಕದ ಪೊಡಿ ಟಿಫಿನ್ ಪಾಡ್ದೀತ. ಮೂರ ಕೈ ಟ್ಯಾಪ್. ಇದನ್ನ ಅಂದುವಾ. ಪ್ಲೇಟ್ ಉಪ್ಪುನ ಪಚ್ಚದ 10 ಐನ. ಎಂಕ ಟ್ಯೂಷನ್ ಎತ್ತಂಡೆ ಎಲ್ಲ ಜೋಕ್ಲಿಗೆ ಎಕ್ಸಾಮ್. ಅಂಚ ಪಂದ್ ಕಾಣೆನೆ ಟ್ಯೂಷನ್ ಲೆತ್ತದಿತ್ತೆ. ಒಂಜಿ ಮಟ್ಟ ಟ್ಯೂಷನ್ ಜೋಕ್ಲು, ಒಂಜಿ ಮಟ್ಟ ಅಡಿಗೆ. ಟೈಸನ್ ಕೋರಿ ಸುಕ್ಕ ಮನ್ಪರೆ ಮಾಮಿ ದಿಕ್ಕೇಳುದಿತ್ತೆರ್. ಯಾನ್ ಮೂಲು ದಾಲ್ ಸಾರ್ಲ ಕೋರಿ ರಸಲ ಮಂತದಿಯೆ. ಕಬಾಬ್ ಹಸ್ಬೆಂಡ್ ಪಂಡೆರ್ ಯಾನ್ ಫ್ರೈ ಮನ್ಪೆ ಅಂದ್. ದಾದ ಆಯಿನೆಂದ್ ಗೊತ್ತುಜಿ, ಈ ಸರ್ತಿ ಕಬಾಬ್ ಎಣ್ಣೆಗ್ ಬುಡಿಲಕ್ಕನೆ ಹಿಟ್ಟು ಪೂರ ಸಪ್ರೇಟ್ ಆಂಡ್. ಎಂಕ್ ಟೆನ್ಷನ್ ಆಂಡ್ ದಾದ ಮನ್ಪುನ್ ಪಂದ್. ಕೋರಿದ ರಸ ಆಂಡ್. ಕೋರಿದ ರಸಲ ದಾಲ್ ಸಾರ್ಲ ಒಂಜಿ ಯಾನ್ ರಪ್ಪ ಮಂತೆ. ಬೊಕ ಮಾಮಿ ಟೈಸನ್ ಅಲ್ಪ ದೀಪೆ ಪಂಡೆರ್. ಅವು ಬೇಪುಜಿ ಪಕ್ಕ, ಇತ್ತೆ ಗ್ಯಾಸ್ ಲ ತಿಕ್ಕೊಂಜಿಜ್ಜತೆ ಅಂಡೆ. ಅಂಚ ಅಲ್ಪನೆ ದೀಯ ಬೇಯರೆ. ಇಜ್ಜಿಂಡಲ ಎಂಕುಲು ಟೈಸನ್ ಕೋರಿ ದಿಕ್ಕೆಳ್ಳೆ ಬೇಪಾವನು. ಅಂಚ ಕೋರಿ ರೊಟ್ಟಿ, ಕೋರಿದ ರಸ, ಕೋರಿ ರೊಟ್ಟಿ ಎಡ್ದಕ್ಕೆ ಲಾಸ್ಟಿಗೆ ಅಂತ ತವಡ್ ದೀಯೆ. ಬನಲೆಡ್ದ್ ಎತ್ತೆ ತವಡ್ ದೀದ್ ಫ್ರೈ ಮಂತೆ. ಅವು ಲಾಯ್ಕ್ಡ್ ಫ್ರೈ ಆಂಡ್. ದೇವಸ್ಥಾನ. ಎಂಕಲ್ನ ಟ್ಯೂಷನ್ದ ಜೋಕುಲು ಬೊಕ್ಕ ನೆಟ ನೇಬರ್ಸ್ನ ಜೋಕುಲು ಮಾತ ಲೆತ್ತೆಯನ್ ಬರ್ಡೇಗ್ ಅಂಚ ಜೋಕುಲು ಮಾತ ಬತ್ತೆರ್. ಒಂಜಿ ಗಂಟೆ ಆನಗ ಸೆಲೆಬ್ರೇಷನ್ ಮನ್ಪುಗ ಪಂದ್. ಐರ್ದ್ ಬೊಕ್ಕ ವರ್ಷಲ ಏಪದನ ಬರ್ಡೇ ದಂಚ ಇತ್ತುಂಡು. ವರ್ಷೊಗು ಕಂದಿನ ನಲಿಶುಗು ಕಂದಿನ ನೆನಪಿಜ್ಜಿ ಇತ್ತುಂಡು. ಅಂಚ ಅಂಕಿತಗ್ ನೆನಪಾಂಡ್. ಐರ್ದ್ ಬೊಕ್ಕ ಅಕುಲು ಗಾಳಿ ದಿಂಜಾದ್ ಐನ್ ಮಾತ ಸೆಟ್ಟಿಂಗ್ ಮಂತೊಂದುಲ್ಲೆರ್. ಅವು ಫ್ಯಾನ್ ದ ಗಾಳಿಗ್ ಉಂತರೆ ಕೇನುಜಿ. ಅಂಟಾನಗ ಉಂತುನವರ ಬೂರುಂಡು. ಕಟೀಲ್ ಓದಿತಾರೆ ಪುರಾಗ. ನಾನು ಮೇ ಶ್ರೀ ಅಲ್ಲ ದಿಕ್ಕು ಬರ್ತೀನಿ ಇಲ್ಲ ಜಪ್ಪಳ ನಾನೇ ಕಾಲ್ ಮಾಡ್ತೀನಿ. ಐಕುತುಲೆ ಐಕುಲೆ ಮೊಬೈಲ್ ತುಲೆ ಮಾತಾ ಮೊಬೈಲ್ ತುಲೆ. ಚಲೆ ಆಚು. ಉಪ್ಪಾಡು ಉಪ್ಪಾಡಿತ್ತ. ಗಿಫ್ಟ್ ಓಪನಿಂಗ್ ಆಂಡ ಅವು ಏರ್ ನೇರ್ ನಂದು ಆಯನು ಮೇನ್ ಅಲ್ಲ ಮೂಲ ರಿಮೋಟ್ ಕಂಟ್ರೋಲ್ ಅಪ್ಪು ಫ್ಯಾನ್ ಪಾಡ್ಲತ್ತೆ ಬೇಗಾರು ಜಲ. ಸೆಕೆಂಡ್ ಒನ್ ಅವಲ ಅವು ಮಗ ಫಸ್ಟ್ ಸೆಕೆಂಡ್. ಹಾ ಹಾ ಪಾಡ್ಲೆ. ಹ್ಮ್. ಒಂದು ಶ್ರೇಯ ಅಕ್ಕನ ಒಂದು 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 ಶ್ರೇಯ ಅಕ್ಕನ. ಅವೇರ್ ಗ್ರೀಟಿಂಗ್ ಕಾರ್ಡ್? ಅಕ್ಕನ ಒಂದು ಲಾ ಒಂದು ಒಂದು ಹಾ, ಒಂದು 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 ಶ್ರೇಯ ಅಕ್ಕನ. ಹಾ. ಒಂದು ಲಾ. ಒಂದು ಲಾ ಒಂದು ಲೇಯರ್ನ. ಅಹನನ ಒಂದು. ಒಂದು ಲಾ ಒಂದು ಲಾ ಒಂದು ಒಂದು ಅಹ ಶ್ರೇಯ ಅಣ್ಣ. ಹಾ. ಒಂದು ಪೂರ ಅಗಲನೆ. ಅಹನನ. ಒಂದು ಅಹನ ಒಂದು ಲಾ ಅಹನನ ಹಾ ಒಂದು ಒಂದು ಲಾ ಅಹನನ. ಒಂದು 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 ಒಂದು. ಇನ್ನು ರಿಮೋಟ್ ತುಪ್ಪ ರಿಮೋಟ್ ಕಂಟ್ರೋಲ್. ಒಂದು ತನ್ನ ಅಕ್ಕನ ಅಕ್ಕನ. ಅಂಚ ಡಿಪ್ಪಾಡು ಬೊಕ್ಕರ ಡಿಪ್ಪಾಡು ಕವರ್ ಡಿಪ್ಪಾಡು ಕವರ್ ಡಿಪ್ಪಾಡು ಇತ್ತೆ. ಹಾಂ ಕೊರ್ ಮಾತ್ರೆಲ್ಲ ಆಯ್ತಾ? ಸ್ಪೂನ್ ಉಂಡಾ? ಕೊಯ್. ಹಾಂ ಆಟ ಬರ್ಪ ಖುಷಿ ಅನ್ನದೆ ತಿನ್ನು ಬಾಬಾ ತಿನ್ನು ಕುಲ್ಲು ಕುಲ್ಲು. ಹೌದಾ ಹೇಗೆ? ಹೌದಾ ಹೇಗೆ? ಇಲ್ಲ ಕೊಡ್ತೀನಿ ಬಲ್ದೆ ಆರ್ವಿ. ಬಾಯ್ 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 ಬಾಯ್. ಖುಷಿ ಅಣ್ಣ ಬರ್ತ್ಡೇ ಹ್ಯಾಪಿ ಅಣ್ಣತ. ಹೋದ ಸರ್ತಿ ಜಾಸ್ತಿ ಗಿಫ್ಟ್ ಸಿಕ್ಕುದು ನಮ್ಗೆ ಈ ಸರ್ತಿ. ಗಿಫ್ಟ್ ತಿಕ್ಕದನ್ನ ಗ್ರ್ಯಾಂಡ್ ಲಾಂಡದ ಜೋಕುಲ್ ಮಾತ ಸೇದ್ ಖುಷಿ ಹೋದ ಅಣ್ಣದ. ಸರ್ತಿ ನಾಲ್ಕು ಜನ ಹೋದ ಸರ್ತಿ ಅರ್ಜೆಂಟ್ ಅರ್ಜೆಂಟ್ ಆಡ್ತೀನಿ. ನಿನ್ನ ಬಂದಿತ್ತು ತಾನೆ ಡ್ಯಾನ್ಸ್ ಇತ್ತು. ಒಟ್ಟಾರೆ ಗಿಫ್ಟ್ ಮಾತ ಓಪನ್ ಮಂತದ್ದು ದೀತ. ಒಂದು ಒಂದು ಎರಡು. ಲೀಚುನ. ಒಂದು ಲೀಚುನ. ಒಂದು ತನ್ವಿನ. ಒಂದು ತನ್ವಿ ಅಕ್ಕನ ಒಂದು ಎನ್ನ ಅಕ್ಕನ ಒಂದು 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 ಅಹನನ. ನೆಟ್ ನೆಟ್ ಮಿಕ್ಸ್ ಉಂಡು. ನಮೃತನ ಸಾನ್ನಿಧ್ಯ. ಅತ್ತು ನೆಟ್ ಸಾನ್ನಿಧ್ಯ ಅಕ್ಕನಲ್ಲ ಮಾಶ್ ಕಣ್ಣನಲ್ಲ. ಒಂದು ನಮೃತ ಅಕ್ಕನ ಒಂದುಲ ನಮೃತ ಅಕ್ಕನ ಒಂದು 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 ಶ್ರೇಯ ಅಕ್ಕನ. ಅಹನ ಕೊಡ್ತಲ್ಲಿಯಾ? ಅಹನನೊಂದು. ಒಂದು ಅಹನನ. ನೆಟ್ ಮಾಶ್ ಕಣ್ಣನ ಗೊತ್ತುಂಡೆ ಮಾಶ್ ಕಣ್ಣನ ಒಂದು. ಮಾಶುಕನ ಮತ್ತೆ ಫಾಸ್ಟಿಂಗ್ ಇರ್ತದೆ ಓನಸ್ ಮನ್ಪರಾಜ್. ಮಾಶ್ ಕಣ್ಣನ ಮೂಜಿ ಒಂದು ಕೂಡ ಮೂಜಿ ನಾಲ್ ಸಾನ್ನಿಧ್ಯ ಅಕ್ಕನ. ಪೂರ ದೀಯ ಬರ್ತ್ಡೇದ ಗಮ್ಮತ್ತ ಆಂಡ್ ಎನ್ನಂದು ಒಂಜಿ ಗ್ರ್ಯಾಂಡ್ ಆಂಡ್ ಪಂಡ ಜೋಕ್ಲೆಗ್ ಒಂಜಿ ಜೋಕ್ಲು ಬತ್ತು ನನೆ ಖುಷಿ ಅತೆ. ಅಂಚ ಒಂಜಿ ನಾಲ್ ಜೋಕ್ಲೆ ನೆಟ ಮತ್ತ ಪನ್ನಿ ಸಡನ್ ಪ್ಲ್ಯಾನ್ ಮಂತಿನಿ ಎಂಕುಲು. ಪಂಡ ಇನ್ ಟ್ಯೂಷನ್ ಇತ್ತಂಡ ಎಲ್ಲ ಎಕ್ಸಾಮ್ ಟ್ಯೂಷನ್ಗೆ ರಜೆ ಕೊರ್ಪಿಲ್ಲ ಕಲೆಜ್ಜಿ. ಎಲ್ಲ ಎಕ್ಸಾಮ್ ಅಂಚ ಟ್ಯೂಷನ್ ಜೋಕುಲು ಇತ್ತೆರ್ ಬೊಕ್ಕ ನೆಟ ಎಂಕ್ಲ ಕೈತಲ್ದ ನೇಬರ್ಸ್ ನಕುಲು ಅಕುಲ್ಲ ಬರ್ತ್ಡೇಗ್ ಪನ್ಪೆರ್ ಎಂಕ್ಲೆನ್ ಎಂಕುಲ್ಲ ಪೋಪ ಅಂಚ ಎಂಕುಲ್ಲ ಪನ್ಪ ಬೊಕ್ಕ ನೆಟ ಒಂತೆ ನೇಬರ್ಸ್ ನಕುಲು ಜೋಕುಲು ಒರಿವೆರ್ ಅಕ್ಲೆನ ಲೆಪ್ಪುಗಂದ್ ಮನಸಾಂಡ್ ಒಂಜ್ ಎಂತೋ 10 ಇಯರ್ಸ್ದ ಬರ್ತ್ಡೇ ಅತ್ತ ಪಂದ್ ಅಂಚ ಸಡನ್ ಅಕ್ಲೆನ ಲೆತ್ತಿನಿ ಒಂಜಿ ಮೇಟ್ ಟ್ಯೂಷನ್ ಒಂಜಿ ಮೇಟ್ ಅಡಿಗೆ ಅಂಚದ ಎಂಕ ಕರೆಕ್ಟ್ ವೀಡಿಯೋ ಮನ್ಪರ್ನೆ ಆಯ್ಚಿ ಬರ್ತ್ಡೇದ ಒಂತೆ ಒಂತೆ ಆಯ್ನಾತ್ ಆಯ್ನಾತ್ ಕ್ಲಿಪ್ಪಿಂಗ್ದೇ ಇದೆ. ಇತ್ತ ಇಲ್ಲು ಕ್ಲೀನ್ ಆದ್ ಬಾಜನ ಒತ್ತರೆ ಆದ್ ಪೂರ ಆದ್ ಇತ್ ಪೊರ್ತಾಂಡ್ ಒಂಜಿ ಒಟ್ಟು ವರ್ಷಕ್ಲೆ ಎಕ್ಸಾಮ್ ದಾಯ ಓದುದಾತುಜಿ ಎಲ್ಲ ಒಂಜಿ ಕನ್ನಡ ಎಲ್ಲ ಮಂಡ್ಯಕ್ಲೆ ಎಕ್ಸಾಮ್ ಇಜ್ಜ ಒಂಜಿ ಎಡ್ಡೆ ಆಂಡ್ ಇಜ್ಜ ಇನಿ ಅವುಲ ಬಂಗಾತು. ಇತ್ತೆ ನೆಟ್ ಆಟ ಎಂಕ್ಲೆಗ್ ಮುರಣ್ ಎಂಕ್ಲ ಊರ್ದ ಆಟ ಇನಿ ಮಿತ್ತಪಲ್ಲಿ ಪಾಡಿದ ಆಟ ಅಂಚ ಅಡೆ ಒಂಜಿ ಗಳಿಗೆ ಪೋಡು ಕೊಲ್ಲೂರು ಕ್ಷೇತ್ರ ಮಾತ್ನೆಗೆ ಆಟ ಎಡ್ಡೆ ಆಟ ಟೈಮ್ ಇತ್ತನ ತೂತೊಲಿ ರಜೆಟ್ ಪುರಾಣ ತೂತೊಲಿ ಜೋಕ್ಲೆಲ್ಲ ತಂಪೋದು. ಇತ್ತೆ ಜೋಕ್ಲೆಲ್ಲ ತಂಪೋಪಿಲಕುಲು ರಡ್ಡ್ ಜೋಕ್ಲೆಗ್ಲ ಎಕ್ಸಾಮು ಅಕ್ಕ ವರ್ಷ ಬರ್ಪುಜಿ ಬಂಡೆ ಅಂಚ ಎಂಕುಲು ಪೋವೊಂದುಲ್ಲ ತಿರ್ತ್ ದಾಂಟಿ ಬರ್ಪೆರಿಗೆ ಮೂಲು ಮಾಮಿ ಯಾನ್ ಮೇರ್ ಪಿದಾಡಿಯ ಪಿದಾಡೋಡು ಎಂತ ನನ ಪಿದಾಡೋಡು ಫ್ರೆಶ್ ಅಪ್ ಆವೊಡು ನನ ನನ ಪಿದಾಡ್ದ್ ಆಟದಾಡೆ ಒಂಜಿ ಗಳಿಗೆ ಪೋದು ಬರೋಡು. ರೆಡಿ ಆಯೆ ಆಟಗ್ ಪೋಯೆರೆ ತಿನೋಲು ಎಂಕ್ಲೆಗ್ ಒಂಜಿ ಆಟ ನೇಮ ಕೋಲ ಜಾತ್ರೆ ಒಂಜತ್ತಿನ ಒಂಜಿ ಉಂಡು ಡೈಲಿ ಪೋಪುಂಡಲ ಉಂಡು ನಿಂಗೆ ಮಾತ ಕಡೆಗೆ ಪೋಪುಜ ನೆಟೆ ಕೈತಳ್ಳು ಓಲು ಎತ್ತುನ ಪೋಪುನು ಅಂಚೆ ಒಂಜಿ ಆಟಗ್ ಪೋಯಿಂದ್ ಪಿದಾಡ್ನಿ. ಆಂಟಿ ಲಿಶು ಪೂರ ಬತ್ತೆರ್ ಮೇರೆನ ಹಸ್ಬೆಂಡ್ ಚೂರು ಶಾಪಿಗೆ ಪೋತೆರ್ ಪುಂಚಮೆಗ್ ಬಲ ಲೀಚೋ ಬಲೆ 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 ಬಲ್ಲೆ ಒಲ್ಲೆ ವರ್ಷ ಬರೊಂದಿಜ್ಜೆ ಐಕ್ ಚೂರು ಜ್ವರ ಉಂಡು ಕೂಡ ಪೋದು ಮೈ ಪೊಡಿ ಆಪಿನ ಬೊಡ್ಚಿ ಎಕ್ಸಾಮ್ ಟೈಮ್ ಅತ್ತ ಪಂದ್ ಬರ್ಪುಜಿ ಪಂಡೆ ಆಯ್ನೆ. ಪನ್ಗೆ ಚಿನ್ನಕ್ಕ ಬರಾಡು ದಡಮ ಬರಾಡು ಪನ್ಗೆ ಇಲ್ಲ ಬಲ್ಲ ಯಾಲ್ಲ ಬರಡ ಮೇರೆ ನಿತ್ತ ಬುಡೋಡ ಪೊಲೆ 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 ಮೇರ್ ಬರ್ಚಿ ತುಕ ಪೋಡ್ ಪೊಯ್ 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 ಮಗ ಪುರ್ಚಿ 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 ಲೀಚುಂದ the ಪತ್ತು ഞാൻ ಕೊರಿಯ ಆಂಟಿ ಪೊಯ್ ಹಾಂ. ಇನ್ನೂ ಒಂದು ಅವಕಾಶ ಬಂದು ಒದಗಿದೆ. ಆದ್ದರಿಂದ ಒಂದು ಯಾಗವನ್ನು ಮಾಡಬೇಕಾಗಿದೆ. ಯಾಗಕ್ಕೆ ಬೇಕಾದ ಸೂಚನೆಯನ್ನು ತಂದಿದ್ದೀರಲ್ವಾ? ಆಚಮನ ಆಟ ಬಾರಿ ಎಡ್ಡೆ ಇತ್ತು ಆಂಡ ಸುಸ್ತಾದಿತ್ತು ಎಂಕ್ ಕುಲ್ಲರ್ನ ಆವೊಂದಿಜ್ಜಾಂಡ್ ಅಂಚಾದ್ ಎಂಕುಲು ವನಸ್ ಮಂತ್ ಪಿದಡಿಯ ಲಿಶುಲ ಊರು ದುಂಬತ್ ಕಾರ್ಡ್ ಕುಲ್ದೆ ಪೋಯಿ ಪೋಯಿ ಇಲ್ಲಡೆ ಪೋಯಿ ಪಂದ್. ಅತ್ತ ನೀನನ್ನು ಓದಾರೆ ಬುಡ್ದು ಪೋತಿನತ್ತ ಎಂಗು ಫ್ಯಾನ್ ಆಫ್ ಗೊತ್ತಿಜ್ಜಿ ಮೆಲ್ಲ ಬಿಟ್ಟಿಗೆ ಬರ್ತದೆ ಮೆಲ್ಲ ಮ್ಯಾಟ್ದ ಮಿಚ್ಚಿ ಹೊರ ಗುಯ್ಕ್ ಪಿಚ್ಚಾತದ. ಯಾವ್ದು ಆಂಡ? ಅಲ್ಲೇ ಅಲ್ಲ ಫಿಟ್ ಆಯ್ ಓದಾರೆ ಬುಡ್ದು ಫಿಟ್ಟಿಂಗ್ ಮಂತದಲ್ಲಿ. ಎಂಕು ಸಮಾಧಾನ ಇಜ್ಜಕ್ಕ ಎಂಕ್ ಸಮಾಧಾನ ಇಜ್ಜಕ್ಕ. ಆಂಡತ್ತ ಕಾಂತಿರಕ್ಕೆ ನಾನು ಕಿರಿಕಿರಿ ಮಾಡ್ಕೊಳ್ತೀನಿ ಒಂಚೂರು ಹೋದ್ರೆ ಆಯ್ತು. ನಾನು ಬರ್ತೆ. ದೂರ. ಓಕೆ ಫ್ರೆಂಡ್ಸ್, ಈ ವ್ಲಾಗ್ ನೀಟಿಗೆ ಎಂಡ್ ಮಂತೊಂದುಲ್ಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕುಗ. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತುಲ like share subscribe ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ.